ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ ಎನ್ನ ಪದರ ಅಶ್ವತಿ ಜಿ ಪಂಡದ ಅಂಜನೆ ಫಿಶಿಂಗ್ ಎಪಿಸೋಡ್ ಪೂರ ಸ್ವಾಗತ ಇನ್ನು ಮೀನು ಪತ್ತಿರೋಪ್ನತ್ ಡೆಂಜಿ ಪತ್ತಿರೋಪ್ನತ್ ನಮ್ಮ ಕಡಲದ ಡೆಂಜಿ ದೆತ್ತದ ನಮ್ಮೋರುಡು ಕಡಲದ ಡೆಂಜಿಗೆ ₹5 ಪಂಡ 270 280 ಕೋರಿ ಹಿಡಿದು ಡಬಲ್ ರೇಟ್ ಡೆಂಜಿಗೆ ಡೆಂಜಿ ₹140 ₹150 ಕೋರುದು ನಮ್ಮ ಡೆಂಜಿ ದೆತ್ತದ ಫಸ್ಟ್ ನಮ್ಮ ಕಡಲದ ಡೆಂಜಿನ ಕ್ಲೀನ್ ಮಾಡ್ಕೊಡು ಅಂಚನೆ ಡೆಂಜಿಗೆ ನಮ್ಮ ದಾಯ್ತವಂತ ಪುದ್ದಾರ ಪಂಡ ಪಂಡ ಡೆಂಜಿ ಜೆಂಜಿ ಐಡ್ದುಕ ಕ್ರಾಬ್ ಅಂಡ ಇಂಗ್ಲಿಷ್ ಇಡ್ ಐಡ್ದುಕ ಏಡಿ ಐಡ್ದುಕ ದೈತ ಪಂಡ ಮಲಯಾಳಡ್ ನಂಡು ಪಂಡದು ಪಂಪೇರು ಅಂಚನೆ ನಮ್ಮ ಇನಿ ಕಡಲ್ದ ಡೆಂಜಿದ ಕಜಿಪು ಮಾಂಸದ ತಿಂದು ತೂಕ ವಾ ರೀತಿ ಟೇಸ್ಟ್ ಉಂಡು ಪಂಡದು ತೂಕ ಹಾಯ್ ಫ್ರೆಂಡ್ಸ್ ತೋಟದ ಡೆಂಜಿ ಅಂಚನೆ ಕೊಂಬರು ಊರ ಇಲ್ಲೇ ಕೊಂಬರು ನೆನ ಕೊಂಬರು ಇಲ್ಲೇ ಕೊಂಬರು ತುಳಿಯ ಸೋಕುಂಡು ತುಳಿಯ ತುಯರ ಒಂದು ಚಿಟ್ಟೆ ದಂಜೆ ಉಂಟು ಹಾಯ್ ಫ್ರೆಂಡ್ಸ್ ನಮ್ಮ ಫಸ್ಟ್ ಕಡಲದ ಡೆಂಜಿ ಸಮುದ್ರದ ಡೆಂಜಿನ ಕ್ಲೀನ್ ಮಂತ್ ವರ್ಕ ಏತ್ ಡೆಂಜಿ ಉಂಡು ಬಂಡದು ತೂಕ ಫ್ರೆಂಡ್ಸ್ ಬಲೆ ಒಂಜಿ ರಡ್ಡ್ ಮೂಜಿ ನಾಲು ಐನು ಆಜಿ ಏಳು ಎಲ್ಮ ಡೆಂಜಿ ಉಂಡು ಈತೆಗೆ ₹7 ಪಂಡ ₹140 ಅಂಚನೆ ನಮ್ಮೂರು ಡೆಂಜಿಗೆ ಏತ್ ಕಿಲೋಕ್ ಪಂಡ 270 280 ಅಂತ ತೋಜುಂಡು ಕರೆಕ್ಟ್ ಗೊತ್ತುಜಿ ಕೋರಿ ಹಿಡಿದು ಡಬಲ್ ಕೆಜಿ ಡೆಂಜಿಗೆ ಡೆಂಜಿ ತುಯರಣೇ ಸೋಕುಂಡು ತುಳ ಒಂದೊಂಜಿ ಬೇತ ಡೆಂಜಿ ಒಂದೊಂದು ಬೇತ ಡೆಂಜಿ ನಾನು ಡೆಂಜಿನ ರಪ್ಪ ಅವರ ಕ್ಲೀನ್ ಮಾಡ್ಬೇಕು ಫ್ರೆಂಡ್ಸ್ ಇಂಚ ಕ್ಲೀನ್ ಮಾಡ್ಕೊಂಡು ಗೊತ್ತುಜ್ಜಿ ಅವರ ಫಸ್ಟ್ ನಮ್ಮ ಯೂಟ್ಯೂಬ್ ದುಡ್ಡು ಬರ್ಕೋ ಫ್ರೆಂಡ್ಸ್ ಒಂಜಿ ಡೆಂಜಿ ಕ್ಲೀನ್ ಮಂತ್ ಆಂಡ್ ನಾನೊಂಜಿ 7 ಡೆಂಜಿ ಕ್ಲೀನ್ ಮಾಡ್ಪಿರುಂಡು ಅನಿ ಕ್ಲೀನ್ ಮಂತ್ ಬುಕ್ಕ ಬರ್ಕ ಫ್ರೆಂಡ್ಸ್ ಕಡಲದ ಡೆಂಜಿನ ಕ್ಲೀನ್ ಮಂತ್ ಅಂದ್ರೆ ನಾನು ಕಜಿಪು ಮಾಡ್ಬಿಡ ಮಾತ್ರ ಬಾಕಿ ಫಸ್ಟ್ ನಮ್ಮ ಮಸಾಲಾ ಪೂರ ರೆಡಿ ಮಾಡ್ಬೇಕು ಸಿಂಪಲ್ ಆಯ್ನ ಮಸಾಲಾ ಫ್ರೆಂಡ್ಸ್ ಫಸ್ಟ್ ಗಂದೇನು ಉಳೈಕೊಣಕ್ಕ ನಮ್ಮ ಫಸ್ಟ್ ಬಾನಳದಿರೋಂಡು ಅಂಚನೆ ಕರೆಂಟ್ ಕಡೆ ಪೋತನ ಅರ್ಧ ಗಂಟೆ ಅನ್ನ ಕರೆಂಟ್ ಪೋದು ನಾವು ಫಸ್ಟ್ ಚೂರು ತಾರಾಯ್ದ ಎಣ್ಣೆ ಮೈಪೋಂಡು ದಾಯೆ ನೀರುಳ್ಳಿ ಬೈಪಯರ ಒಂದೊಡ್ತ ಕರಿದಾನಾಗ ನೀರುಳ್ಳಿ ಚುಂಗ್ ಅಂತದೆ ನಾನು ಒಂತೆ ಮಂಜಳದ ಪುಡಿ ಪಾಡೋಡು ದಿಂದು ಒಟ್ಟು ಒಂತೆ ನಮ್ಮ ಕೇತ ದಿಂಜಿಂದು ಆತ ಬಂದ ತಿರುಗುಕ ನಮ್ಮ ಒಂತೆ ಗ್ರೀನ್ ಚಿಲ್ಲಿ ಪಾಡೋದು ಐವರ್ದುಕ ಟೊಮೆಟೊ ಪಾಡೋದು ಮಾಡ್ಕೊಡು ಏತ್ ಗ್ರೇವಿಯೋಡು ಆತ ನೀರೈಪೋಡು ನಮ್ಗೆ ನಿಂಕು ಬೋಡಿನಾಕ ಮುಂಚಿದ ಬೋಡಿ ಆಡೋಡು ಒಂದು ಕಾಶ್ಮೀರ್ ಮುಂಚೂಡಿ ಎತ್ತು ನಾರ್ಮಲ್ ಮುಂಚಿದ ಬೋಡಿ ಪೂರದ ಮುಂಚೂಡಿ ಮುಂಚಿದೋಡಿ ನಮ್ಮ ಸಿಂಪಲ್ ಆಯ್ನ ಕದಿಪ್ಪ ಅದು ಇಂಚ ಖಾರ ಯಾರಲ್ಲಿ ಖಾರ ಅಂಡ ಬಾಗಿದಿರ ಅಂಚನೆ ನಮ್ಮ ಟೊಮೆಟೊ ಪಾರ್ದ ಪುಳಿಕ್ ಅಂಚನೆ ನಮ್ಮ ಚೂರು ಹೊಟ್ಟೆ ಪುಳಿತ ನೀರು ಬರೋಡು ಜಸ್ಟ್ ಬರೋಡು ಪುಳಿ ಇತ್ತನೆ ಎಡ್ಡು ಬಾರಿ ಪೊರೆ ಟೇಸ್ಟ್ ಆಗ ಉಪ್ಪು ಪೂರ ಬಾರ್ದಂಡು ಉಪ್ಪು ಏರ ಪನ್ನ ಅಮ್ಮ ಬಾನೆ ಫಸ್ಟ್ ನಮ್ಮ ಡೆಂಜಿ ಬಿಡ್ಕೊನೆಕ್ ಒಂಜಿ ಡೆಂಜಿ ರೆಡ್
ಮೂಜಿ 4 ಹಾಯ್ ಫ್ರೆಂಡ್ಸ್, ಕಡಲದ ಡೆಂಜಿ ರೋಸ್ಟ್ ರೆಡಿ ಅಂಡ್ ಇತ್ತೆ ಗಂಟೆ ನೋಡ ಕರೆಕ್ಟ್ ಒಂಜೆ ಕಾಲ ಆತಂಡು ಎಡ್ಡೆ ರೀತಿ ಗಾಳಿಲ ದೊಂಬುಲುಂಡು ಅತ್ತೊಟ್ಟಿಗೆ ಇಲ್ಲೇ ರೀತಿ ಚಳಿಲ ಉಂಡು ಫ್ರೆಂಡ್ಸ್. ರೋಸ್ಟ್ ರೆಡಿ ಆತನ ಗೀಳ ತುಲೆ ಫ್ರೆಂಡ್ಸ್. ಭಾರಿ ಪೊರ್ಲು ದಡ್ಡೆ ರೀತಿ ಪರಿಮಳ ಬರೊಂದುಂಡು ಡೆಂಜಿ ರೋಸ್ಟ್, ಕ್ರ್ಯಾಬ್ ರೋಸ್ಟ್ ಫ್ರೆಂಡ್ಸ್. ಒಟ್ಟೆ ರೀತಿ ಟೇಸ್ಟ್ ಉಂಡು ಫ್ರೆಂಡ್ಸ್. ಒಕ್ಕಡ ಸತ್ಯ. ಓ ಭಾರಿ ಪೊರ್ಲುಂಡು ಅಂಚನೆ. ಇನ್ನಿತ ವ್ಲಾಗ್ ನಿಮಗೆ ಇಷ್ಟ ಲೈಕ್ ಮಾಡ್ಬೇಕು, ಶೇರ್ ಮಾಡ್ಬೇಕು, ಕಾಮೆಂಟ್ ಮಾಡ್ಬೇಕು. ಪೂರ ಇರಲ್ಲ. ಬಾಯ್ ಬಾಯ್.